ರಾಘವೇಂದ್ರ ಮಹಿಮೆಯ ಟ್ಯಾಬ್ಲೋ. ಪೂಜ್ಯ ರಾಘವೇಂದ್ರ ಸ್ವಾಮೀಜಿಯವರು ತನ್ನ ಪವಾಡವನ್ನು ಮೆರೆಸಿದಂತಹ ಕಥೆ. ಅಂದರೆ ಮಹಾತ್ಮರುಗಳೆಲ್ಲ ಗುರುಸ್ಥಾನದಲ್ಲಿದ್ದವರೆಲ್ಲ ಅವರು ಹೇಗೆ ಸ್ವಾರ್ಥಕ್ಕೋಸ್ಕರವಾಗಿ ಜೀವನವನ್ನು ಮಾಡದೆ ತಮ್ಮ ಇಡೀ ಜೀವನವನ್ನು ಸಮಾಜದ ಹಿತಕ್ಕೋಸ್ಕರವಾಗಿ ಜನರ ಸುಖ ಸಂತೋಷಕ್ಕೋಸ್ಕರವಾಗಿ ಮೀಸಲಿಟ್ಟಿದ್ದಾರೆ ಅಂತ ಹೇಳುವಂಥದ್ದನ್ನು ನಾವು ಹೀಗೆ ರಾಘವೇಂದ್ರ ಸ್ವಾಮಿಗಳಿರ್ಬೋದು ಅಥವಾ ಶಂಕರಾಚಾರ್ಯರಿರ್ಬೋದು ಅಥವಾ ಇನ್ನು ಮಹಾತ್ಮರು, ನಾವು ಅವರನ್ನು ಹೇಳಲಿಕ್ಕೆ ಸಾಧ್ಯ ಇಲ್ಲ, ಅವರನ್ನು ನೋಡಿ ನಾವು ಕಲಿಬೇಕು. ಅದ್ಭುತವಾಗಿರುವಂತಹ ಗಣೇಶೋತ್ಸವದ ಶೋಭಾಯಾತ್ರೆಯನ್ನು ತಾವು ನೋಡ್ತಾ ಇದ್ರ. ಒಂದ್ ಕಡೆ ಜೋರಾಗಿ ಸುರಿತಾ ಇರುವಂತಹ ಮಳೆ, ಮತ್ತೊಂದೆಡೆ ಕಲಿಯುಗದ ಕಾಮಧೇನು ಗುರುರಾಯರ ಅದ್ಭುತವಾಗಿರುವಂತಹ ಸ್ತಬ್ಧ ಚಿತ್ರ, ಮತ್ತೊಂದೆಡೆ ನಮ್ಮ ಕರಾವಳಿ ಭಾಗದಲ್ಲಿ ಒಂದು ಹಿಂದುತ್ವ ಅಥವಾ ಒಂದು ಶಕ್ತಿಯಾಗಿ ಯುವಕರನ್ನ ಸಂಘಟನೆ ಮಾಡಿದಂತಹ ವ್ಯಕ್ತಿ ಅವರು ಈಗ ಇಲ್ಲ ನಮ್ಮ ಜೊತೆ. ಆದ್ರೆ ಅವರ ಅಭಿಮಾನಿಗಳು, ಅವರ ಯುವಕರು, ಅವರ ಕಾರ್ಯಕರ್ತರು ಅವರ ಜೊತೆ ಇದ್ದಾರೆ. ಹಾಗಾಗಿ ಇಂತಹ ಒಂದು ಅದ್ಭುತವಾಗಿರುವಂತಹ ಸ್ತಬ್ಧ ಚಿತ್ರ ನಮ್ಮ ಜೊತೆ ಇದೆ. ತಮಗೆಲ್ಲರೂ ಕೂಡ ಗೊತ್ತಿದೆ, ನಮ್ಮ ಕರಾವಳಿ ಭಾಗದಲ್ಲಿ ಹಿಂದುತ್ವ ಅಂತ ಬಂದಾಗ, ಯುವಕರನ್ನ ಸಂಘಟನೆ ಮಾಡಿದ್ದಾರೆ ಅಂತ ಬಂದಾಗ, ಎಲ್ಲರ ಪ್ರೀತಿಗೆ ಪಾತ್ರವಾಗಿದ್ದಂತಹ, ಸಾಮಾಜಿಕವಾಗಿ ಕೆಲಸವನ್ನ ಮಾಡಿ ಎಲ್ಲರ ಮುಂದಾಳತ್ವವನ್ನು ವಹಿಸಿದಿರುವಂತಹ ಎಕ್ಕೂರು ಬಾಬಣ್ಣ ನಮ್ಮ ಜೊತೆ ಈಗ ಇಲ್ಲ. ಆಂಡ ಅರ್ನ ನೆನಪು ಎಂಕೆಲ್ಲ ಒಟ್ಟಿಗೆ ಉಂಡು ಅವೆಂಚು ಉಂಡು ಪನ್ನಗ ಈ ನಮ್ಮ ಜವನಿಯರು ಮಾತೆಲ್ಲ ಸೇರ್ಪಾದ ಅರ್ನ ನೆನಪುನು ಏಪಲ ನಮ್ಮ ಮನಸ್ಸಿಡು ಮಾಜರ ಬಲ್ಲಿ ಪನ್ಪಂಚನ ನಿಟ್ಟಿಡು ಈತ ಮಲ್ಲ ಮಟ್ಟದ ಕಾರ್ಯ ಮಾತೊಂದು ಎಕ್ಕೂರು ಬಾಬಣ್ಣನ ಅಭಿಮಾನಿ ನಕ್ಕಲು ಅಕಲ ಕಾರ್ಯಕರ್ತರು ಅಕಲ ಜವನಿನ ಮಾತ್ರ ಬಾರಿ ಪೊರ್ಲುದ ಟ್ಯಾಬ್ಲು ಎಂಕಲ ದುಂಬಗುಂಡು ನಿಕ್ಕಲು ತೋಂದುಲ್ಲರ್ ಗುರುರಾಯರ್ನ ಬಾರಿ ಪೊರ್ಲುದ ಒಂಜಿ ಟ್ಯಾಬ್ಲು. ಆ ಟ್ಯಾಬ್ಲು ಮಲ್ತಿನ ಮಾತ ಜವನಿರ್ಲ ಹೊರ ತೂಪೋಡು ದಾಪನಗ ಈ ಮಂಗಳೂರದ ಹಿಂದೂ ಯುವ ಸೇನದ ಗಣೇಶೋತ್ಸವಗ್ ಎಕ್ಕೂರು ಬಾಬಣ್ಣ ಪನ್ನಗ ಒಂಜಿ ಕಳೆ ಇತ್ತನ್ ಎಂಚ ಗುಣಕರ ಶೆಟ್ರ ಪನ್ಪುನಂಚಿನ ಕಳೆ ಇತ್ತನ ಅಂಚಿನ ಎಕ್ಕೂರು ಬಾಬಣ್ಣ ಪನ್ಪಂಚ ಕಳೆ ಇತ್ತನ್ ಅಂಚ ಈ ಜವನಿರ್ ಮಾತೆಲ್ಲ ಸೇರ್ಪಾದ ಪುದನ್ನು ಒಡಿಪ ಒಂದುಲ್ಲರು ಅಂಚ ಸುಲ್ಕಾದ್ ಸಂಘಟನಾ ಪ್ರಮುಖರ ಏನಂಚಿನಾರು ರಡ್ಡು ಪಾತ್ರ ಮಾಡೋದು ಸರ್. ಎಸ್ ಸರ್, ಬಲೆ ಸರ್. ಎಸ್ ಸರ್, ಇಲ್ಲ ಬುದರ್ ಸರ್. ಯಶೋಧರ ಚೌಟೇರು ಎಕ್ಕೂರು ಬಾಬಣ್ಣೆ ಇಜ್ಜೇರು ಇತರ ಮೊಟ್ಟಿಗೆ ಅರ್ನ ಮಲ್ತಿನಂಚಿನ ಕಾರ್ಯ ಅರ್ನ ನೆನಪು ಏಪಗಳ ನಮ್ಮ ಹೃದಯಡುಪ್ಪುನು ಆಯ್ತು ಒಟ್ಟಿಗೆ ಸರ್ ಸುರುಕಾದ್ ದಾದ ಬನ್ಪರ್ ಈ ವರ್ಷದ ಒಂಜಿ ಈ ಟ್ಯಾಬ್ಲು ಬಾಬಣ್ಣೆ ಇಜ್ಜಂದಿನಂಚಿನ ವರ್ಷಲ ಅಂದ್ ಆಯ್ತು ಒಟ್ಟಿಗೆ ಕುಳಂಜಿ ವಿಷಯ 2 ವರ್ಷದ ಬೊಕ್ಕ ಕೊರೋನಾದ ಬೊಕ್ಕ ಈ ಒಂಜಿ ಬಾರಿ ಪೊರ್ಲದ ಒಂಜಿ ನಮ್ಮ ಶೋಭಾಯಾತ್ರೆ ದಾದ ಬನ್ಪರ್ ಸರ್. ನಮ್ಮ ಹಿಂದೂ ಯುವ ಸೇನೆ 30ನೇ ವರ್ಷದೊಂದು ಗಣೇಶೋತ್ಸವದ ಒಂಜಿ ಸಂಭ್ರಮ. ಆ ಸಂಭ್ರಮಡು ಎಂಕುಲು 2 ವರ್ಷ ಇರ್ಪನ್ ಲೆಕ್ಕನೆ ಕೊರೋನಾಡು ಕಳೆದ ಎಂಗಲ ಶೋಭಾಯಾತ್ರೆ ಇಜ್ಜಾಂಡು ಐಟ್ ಎಂಗಲ ಎಕ್ಕೂರದ ವಿಚಾರ ಬಂದಾಗ ಎಂಕುಲು ಹಿಂದೂ ಯುವ ಸೇನೆಡು ಎಕ್ಕೂರು ಬಂಡ ಒಂಜಿ ಹಿಂದುತ್ವದ ಊರು. ಆ ಹಿಂದುತ್ವದ ಊರುಡು ಎಂಕುಲು ಕರಿನ 30 ವರ್ಷದ ನಾನಾ ಕೆಲಸನು ಎಕ್ಕೂರು ಬಾಬಣ್ಣ ಇರ್ಪನ್ ಲೆಕ್ಕನೆ ಬಾಬಣ್ಣನ ಒಂಜಿ ಇಂದೆಟ್ ಒಟ್ಟಿಗೆ ಸೇರ್ದು ಆರು ಪ್ರಪ್ರಥಮ ಅದು ಟ್ಯಾಬ್ಲೋ ಎಂಕುಲೇ ಮಲ್ಪುಣಿ ಜವನೀರು ನಮ್ಮ ಆಯ ಬಾಬಣ್ಣೆ ಐಕ್ ಬೊಡಪಿನ ವ್ಯವಸ್ಥೆ ಜವನೀರೇನು ಸೇರಾದು ಆಯ ಸ್ವತಃ ಉಂತದು ಒಂಜಿ ಟ್ಯಾಬ್ಲೋನೇನು ಮಾತ ಮಲ್ಪುನಂಚಿನ ವ್ಯವಸ್ಥೆ ಎಂಕುಲ ಇಡೀ ಒಂಜಿ ಮಂಗಳೂರೇ ಬಾರಿ ಒಂಜಿ ಪ್ರಖ್ಯಾತಿಯೋಡೆ ಏನಂಚಿನ ಸಂಘ ಬಣ್ಣ ಎಂಗಲ ಹಿಂದೂ ಯೋಸನೆ ಓಂ ಶಕ್ತಿ ಶಾಖೆ ಎಕ್ಕೂರು ಪನ್ಪಿನ ದಯಬಣ್ಣ ಎಂಕುಲು ನಾನಾ ನಮೂನೆದ ಟ್ಯಾಬ್ಲೋನು ಸ್ವತಃ ಮಲ್ತದ ಐಟ್ ಬಾರಿ ಒಂಜಿ ಪ್ರಖ್ಯಾತಿನ ಪಡೆದಿನ ಅಂದು ಬಣ್ಣ ಎಂಕುಲು ವೀರಪ್ಪನ್ನ ಬೊಕ್ಕ ಈ ದೇಶದ ಒಂಜಿ ಮಿಲಿಟರಿದ ಒಂಜಿ ವ್ಯವಸ್ಥೆ ಇಡು ಅವೇ ಲೆಕ್ಕ ಉಡುಪಿ ಶ್ರೀಕೃಷ್ಣ ಅವು ತಿರುಗುನಂಚಿನ ಒಂಜಿ ವ್ಯವಸ್ಥೆ ಬೊಕ್ಕ ಕೋಟಿ ಚೆನ್ನಯ್ಯ ಬೊಕ್ಕ ಭಕ್ತ ಕುಂಬಾರ ಬೊಕ್ಕ ರಸ್ಲಿಂಗ್ ಅಂಚಿನ ಮಣ್ಣಿನ ಕುಸ್ತಿ ಲಗೋರಿ ಬೊಕ್ಕ ಕನಕದಾಸ ಬೊಕ್ಕ ವೀರಪ್ಪನ್ ಬೊಕ್ಕ ಕರುಣಾನಿಧಿ ಜಯಲಲಿತಾ ಜಟಾಪಟಿ ಇಂದು ಮಾತ್ರ ಬಾರಿ ಪ್ರಖ್ಯಾತಿ ಮಾಡಿ ಏರ್ಲಾಕ್ ಏನು ಬೇರೆ ಎಕ್ಕೂರ್ದಾಗಲ ಟ್ಯಾಬ್ಲೋ ಎಂಚಿನ ಅಂಜಿ ಬಂದು ಅಂಜದ ಈತ ವರ್ಷೋಡು ಬಾಬಣ್ಣೆ ಎಂಗಲ್ ಒಟ್ಟಿಗೆ ಇತ್ತದು ನಮ್ಮೊಂಜಿ ಬಾರಿ ಪೊರ್ಲುಡು ಮಲ್ತೋದಿತ್ತ ಆಂಡ ಈ ವರ್ಷ ಆಯ್ತ ನೆನಪಂತೂ ಮಸ್ತ್ ಆಪುಣಿ ಎಂಕ್ಲಿಗೆ ದಯಪನ್ನಾಗ ನಮ್ಮ ಜವನಿಯರೇನು ಬರ್ತದೆ ನಮ್ಮ ಮಲ್ತೊಂದಿತ್ತಡ ಆ ಒಂಜಿ ಆಯ್ಕೆ ಕೊರ್ಪಿನಂಚಿನ ಡೈರೆಕ್ಷನ್ ಆಡು ಕುಡಂಜಾಡು ಮಸ್ತ್ ಇತ್ತು ಎಂಗ್ಲ ನೆನಪುಡು ಬರ್ಪುನಂಚಿನ ಬಾಬಣ್ಣೆ ಬಣ್ಣ ಆರು ಮಲ್ತೊಂದಿತ್ತೀನಿ ಟ್ಯಾಬ್ಲೋ ನಮ್ಮ ಜವನಿಯರು ಈ ಸತಿ ಮಾತೆಲ್ಲ ಸೇರ್ದೊಂಜಿ ಮಲ್ತ ಈ ಸತಿ ಗುರು ರಾಘವೇಂದ್ರ ಪನ್ಪಿನ ಒಂಜಿ ಟ್ಯಾಬ್ಲೋ ಮಲ್ತದ ಅರ್ನೊಂಜಿ ಮಹಿಮೇನು ಸಾರ್ನಂಚಿನ ಒಂಜಿ ಟ್ಯಾಬ್ಲೋ ಒಂದು ಚೌಟೇರ್ ಪಲ್ಲಕ್ಕನೆ ಎಂಚ ಮಂಗಳೂರು ದಸರಾಗು ಕುದ್ರೋಳಿ ದಸರಾಗ
ಕೆಲವು ಟ್ಯಾಬ್ಲೋ ಬರ್ಪಣ ಬರ್ಕೆದ ಟ್ಯಾಬ್ಲೋ ಪನ್ನಾಗ ದಾದ ಮಲ್ಪೇರ್ ಪನ್ಪಂಚ ಒಂಜಿ ಕ್ಯೂರಿಯಾಸಿಟಿ ಇತ್ತು ಒಂಜಿ ಕುತೂಹಲ ಇತ್ತು ಅಂಚನೆ ಮಂಗಳೂರು ಗಣೇಶೋತ್ಸವ ಪನ್ನಾಗ ಎಕ್ಕೂರು ಬಾಬಣ್ಣನ ಜವನೀರ್ ದಾದ ಮಲ್ಪೇರು ಒಂಚಿನ ಟ್ಯಾಬ್ಲೋ ಮಲ್ಪೇರು ದಾದ ಸ್ತಬ್ಧ ಚಿತ್ರ ಕೊರ್ಪೇರು ಬಂದು ಅಂಚ ಪ್ರತಿ ವರ್ಷಲ ಬಾರಿ ಪೊರ್ಲುದ ಸ್ತಬ್ಧ ಚಿತ್ರ ಕೊರೊಂದಿಲ್ಲ ಅಂಚನೆ ಈ ಬಾರಿ ಕಲಿಯುಗದ ಕಾಮಧೇನು ಶ್ರೀ ಗುರು ರಾಘವೇಂದ್ರ ಸ್ವಾಮಿನ ಬಾರಿ ಪೊರ್ಲುದ ಸ್ತಬ್ಧ ಚಿತ್ರ ನಿಗಳ ತುಂಬಾ ಬರೋದುಂಡು ಐತೊಟ್ಟಿಗೆ ಮಾತಿರ್ಲ ಎಕ್ಕೂರು ಬಾಬಣ್ಣನ ಜವನೀರ್ ಒಂಜಿ 2 ಜನ ಒಂಜನ ಎರಡೊಂಜಿ ಎಸ್ ಈ ಸಂದರ್ಭ ಪಾತಿರ್ವರ ಮಾತೆರ್ರದಾಲಜ್ಜಿ ದಯಪಡ್ನ ದುಮ್ಮೂರು ದಿಂಜಲ ಬಾಬನ್ನಿ ಉಪ್ಪುನಗನಿ ಎಂಗಳು ಮಾತೆರ್ರ ನಮ್ಮ ಜವನೇರು ಪೂರ ಸೇರ್ದು ಆರೆಂಜ ಮಲ್ತೊಂದೇರ ಅವೆ ಆರೆಂಜ ಮನ್ಪೇರೆ ನಮಕ್ಲ ಅಂಚನೆ ಕಲ್ಪಾದು ಕೊಡ್ತೇರು ಆರಾನಿ ಕಲ್ಪಾದು ಕೊನ್ನೆಟ್ಟಿನಿ ನಮ್ಮ ಅದೇ ನಮ್ಮ ಜವನೇರು ಪೂರ ಸೇರ್ದು ನಮನೆ ಮಲ್ದ ಇನ್ನಿ ಮುಟ್ಟಲ ನಮನೆ ಮಲ್ತೊಂಬೈದಿನ ಅರ್ನ ಆಶೀರ್ವಾದ ಅಂಚೆ ಇನ್ನಿಲ ಅರ್ನ ಆಶೀರ್ವಾದ ಉಂಡು ಅಂಚ ಅದು ಪೊರ್ಲುಡು ಮಲ್ದ ಅರೆನೊಂಜಿ ಪೊರ್ತುಡು ನೆನೆತೊಂದು ಗಣಪತಿ ದೇವರನ ಆಶೀರ್ವಾದಗಳು ಉಂದುಲ ಪೊರ್ಲು ಆತಂಡು ಒಂದು ಜನಕ್ಲಿಗೆ ಹಿಂದಿಯ ಸೇನೆದ ಬಗ್ಗೆ ನಮ್ಮ ಎಕ್ಕೂರು ಶಾಖೆದ ಬಗ್ಗೆ ಮಾತೆರೆಗಳ ಎಡ್ಡೆ ಆವಡು ಮಾತೆರ ಸೇವಾ ಕಾರ್ಯ ಎಲ್ಲ ಮಲ್ತೊಂದುಂಡು ಒಂಜಿ ಆರೋಗ್ಯದ ಆವಡು ಹೂವು ಆವಡು ಅದಕ್ಕೋಸ್ಕರ ಈ ಹಿಂದಿಯ ಸೇನೆ ಪನ್ಪಿನ ಒಂಜಿ ಭಾರಿ ಬುಗರ್ತೆದ ಸಂಘಟನೆ ಅದು ನಮ್ಮ ಎಕ್ಕೂರು ಶಾಖೆ ಅದಕ್ಕೆ ಮಾತೆರೆಗಳ ನಮ್ಮ ಕಾರ್ಯಕರ್ತರು ಪೂರೆಲ್ಲ ಸಹಕಾರ ಮಂದಿರು ಅಕ್ಲೆ ಮಾತೆರೆಗಳನ್ನ ಸೊಲ್ಮೆನ ಸಂದಾಯತ ಮಲ್ತೊಂದುಲ್ಲ ಆತೆ ಸ್ವಲ್ಪ ದಯಬನಗ ಭಾರಿ ಖುಷಿ ಅಂಡ್ ದಯಬನಗ ಎಕ್ಕೂರು ಬಾಬಣ್ಣ ಇಜ್ಜೇರ್ ಆಂಡಲ ಅರ್ನ ನೆನಪು ಅರ್ನ ಆಶೀರ್ವಾದ ಅರ್ ನಿಕ್ಲೆನ್ ತೂವೊಂದುಲ್ಲೇರು ನಿಕ್ಲು ಮಲ್ಪುನಂಚಿನ ಕಾರ್ಯ ತೂವೊಂದುಲ್ಲೇರು ಅಚ್ಚಿನ ಬಾರಿ ಪೊರ್ಲುದ ಕಾರ್ಯ ಮಾತದುಲ್ಲಾರ ಸಮಾಜಕ್ಕೆ ನಲ್ಲಾತ್ ನಿಕ್ಲೆರ್ ದೆಡ್ಡ ಕಾರ್ಯ ಮಾಡ ಬಂದಕ್ಕೆ ಏನೊಂದಿಲ್ಲ ಮಾತ್ರೆಗಳ ಸೊಲ್ಮೇಲು ಎಡ್ಡೆ ಅವಡು ಒಂದು ಹಿಂದೂ ಯುವ ಸೇನೆ ಎಕ್ಕೂರು ಬಾಬಣ್ಣನ ಜವನೀರ್ನ ಟ್ಯಾಬ್ಲೋ